ಪೊಸ ವರ್ಷಗ್ ಪುಡ್ಯೆ ಪಾಡೊಂದು. ದುಂಬು ಗೇಣಿ ಒಕ್ಕೆಲ್ದ ಕಾಲೊಡು ಬಿಸುತ್ತಾನಿ ಒಕ್ಕೆಲ್ದಯೆ ದನಿಕ್ ಬಿಸುಕು ಬುಳೆಕಾಣಿಕೆ ಒಪ್ಪಿಚ್ಚಿಂಡ ಆಯನ ಕಂಡೊಗು ದನಿ ಮುಲ್ಲು ಪಾಡ್ಪಾವೊಂದಿತ್ತೆರಿಗೆ. ಕುಡ ಅವುಲು ಬುಳೆ ಮಲ್ಪೊಡಾಂಡ ದನಿಕ್ ತಪ್ಪು ಕಟ್ಟೊಡಿತ್ತ್ಂಡ್. ಆ ಕಾಲದ ಆ ಪದ್ಧತಿ ಸರ್ವಾಧಿಕಾರ ಪನ್ಪಿ ರೀತಿ ಇತ್ತ್ಂಡ್. ಅನ್ಯಾಯ ಪಂದ್ ತೋಜೊಂದಿತ್ತ್ಂಡ್. ಆಂಡ ಅಯಿನ ಉಲಯಿ ಒಂಜಿ ಸಂದೇಶ ದೆಂಗ್ದ್ ಉಂಡು. ಅಯಿನ್ ನಮ ಗುರುತಿಸಾವೊಡು. ನಮ ಇನಿ ಈ ಭೂಮಿದ ಮಿತ್ತ್ ಉಲ್ಲ. ನಮ ಪುಟ್ಟುದು ಬನ್ನಗ ಪತೊಂದು ಬರ್ಪುನವು ಸೈದ್ ಪೋನಗ ಪತೊಂದು ಪೋಪಿನವು ದಾಲ ಇಜ್ಜಿ. ನಾಲ್ ದಿನತ್ತ ಬದುಕು ಈ ಭೂಮಿದ ಮಿತ್ತ್. ಮೂಲು ಒಕ್ಕೆಲ್ದಕುಲು ನಮ ದನಿಯೇ ಈ ಭೂಮಿಯಪ್ಪೆ. ಅಂಚಾದ್ ನಮ ಏಪಲ ಅಲೆನ ಋಣಟ್ಟೆ ಬದುಕೊಂದುಲ್ಲ ಪನ್ಪಿನ ಗೇನ ಬೋಡು. ನಮ ಹಿರಿಯಕ್ಲೆಗ್ ಆ ಗೇನ ಇತ್ತ್ಂಡ್. ಅಂಚಾದ್ ಪಜ್ಜೆ ಪಜ್ಜೆಗ್ ಅಲೆನ್ ಸ್ತುತಿ ಮಲ್ತೆರ್. ನಂಬಿನಂಚಿ ದೈವ ದೇವೆರೆಗ್ಲ ಪ್ರಕೃತಿ ದತ್ತವಾಯಿನ ಫಲ ಪುಷ್ಪಲೆನ್ ಅರ್ಪಣೆ ಮಲ್ತ್ದ್ ಮೆಚ್ಚಿಸಾಯೆರ್. ಅಯಿನ ಸುರುವೇ ಸೌರಮಾನ ಯುಗಾದಿದ ಪುಣ್ಯ ದಿನ ಬಿಸು. ಪಗ್ಗು ತಿಂಗೊಲ್ದ ಸುರುತ ದಿನ ಆನಿ ಸಿಂಗುಡೆ. ತನ್ನ ಅಧೀನಡಿತ್ತಿ ನೆಲಟ್ ಬೆಗರ್ ಬಿಚ್ಚಾದ್ ಬೆಂದ್ದ್ ಮಲ್ತಿನ ಬುಲೆನ್ ಸುರುಕಾದ್ ದೈವ ದೇವೆರೆಗ್ ಸಮರ್ಪಿಸಾದ್ ಋಣ ಸಂದಾಯದ ಬುಳೆಕಾಣಿಕೆ ಸಮರ್ಪಣೆ ಮಲ್ಪುನಂಚಿನ ಪುಣ್ಯ ದಿನ. ಕಣಿ ದೀವಂದೆ ಪೊಸ ಫಲನು ನಮ ಹಿರಿಯಕುಲು ಉಪಯೋಗ ಮಲ್ಪಯೆರ್. ಉಂದು ಕೃತಜ್ಞತೆದ ಸಂಕೇತಲ ಅಂದ್ ಪ್ರತಿ ಪ್ರತಿ ವರ್ಷಲ ನಮಕ್ ಬಿಸು ಪಂಡ ಸಂಭ್ರಮ. ಆಂಡ ಕರಿನ ವರ್ಷದ ಲೆಕ್ಕ ಅತ್ತ್ ಈ ವರ್ಷ. ಉಂದು ನಮ ನಡತ್ ಬತ್ತಿ ಸಾದಿದ ಬಗ್ಗೆ ಒರ ಪಿರ ಯೋಚನೆ ಮಲ್ಪುನಂಚಿನ ಕಾಲ. ತತ್ತಿನೊಲ್ಪ ಪಂದ್ ಪಿಂದೊನುನ ಕಾಲ. ನರಮಾನಿಗ್ ತನ್ನ ಸಾಧನೆ ಸಕ್ತಿದ ಬಗ್ಗೆ ಲೆಕ್ಕೊಡ್ದು ಜಾಸ್ತಿ ಅಹಂಕಾರ ಅಮಲ್ ಏರ್ದಿತ್ತ್ಂಡ್. ಊರೂರು ಸುತ್ತೊಂದು ಬತ್ತಿ ಒಂಜಿ ಸೀಕ್ ನರಮನಿಗ್ ಏರಿ ಅಮಲನ್ ಒರೋನೆ ಜಪುಡಾದ್ ಬುಡ್ಂಡ್. ನಮ ಓಲು ತತ್ತ ಪನ್ಪಿನೆನ್ ತೆರಿಯೊಂಡನೆ ನನ ದುಂಬುದ ಸಾದಿ ಸಲೀಸಾವು. ಇಜ್ಜಂಡ ಇಡೀ ಮನುಕುಲನೆ ಕಲಾಸಾಯೆರೆಯಾವು. ಅನ್ವೇಷಣೆ ಪನ್ಪಿನವು ಮನುಷ್ಯನ ಪುಟ್ಟುಗುಣ. ಪುಟ್ಟಿ ಬಾಲೆ ಕಂಕನೆ ಬೂರ್ದು ಪರತ್ತುದು ನಡಪುನ, ಮೆಲ್ಲ ಮೆಲ್ಲ ಪಾತೆರೆರೆ ಶುರು ಮಲ್ಪುನೆ ಮಾತ ಆಯನ ಅನ್ವೇಷಣೆದ ಪಜ್ಜೆಗುಲೆ. ಆಂಡ ಮನುಷ್ಯಗ್ ಖಾಲಿ ಭೌತಿಕವಾಯಿನ ಜಗತ್ತು ಮಾತ್ರ ಅತ್ತು ಉಲ್ಲೈನಿ. ಬಾಕಿ ಪಿರಣಿ ಪಕ್ಕಿಗುಲೆಡ್ದ್ ಒಂಜಿ ಮೊಟ್ಟು ಮಿತ್ತ ಮಾನಸಿಕ ಪ್ರಪಂಚ ಉಂಡು. ಈ ಭೌತಿಕ ಬುಕ ಮಾನಸಿಕ ಸ್ಥಿತಿಗುಲು ಒಂಜಿ ಸಮತೋಲನಡ್ ಪೋಂಡನೆ ಅಯಿನ್ ಆರೋಗ್ಯಪೂರ್ಣ ಜೀವನ ಪನ್ಪೆರ್. ಇಂಚಿನ ಆರೋಗ್ಯಪೂರ್ಣ ಜೀವನದ ಬಿಲೆನ್ ನಮ್ಮ ಹಿರಿಯಕುಲು ಸರಿಯಾದ್ ತೆರಿಯೊನಿನ ಕಾರಣೊಡೆ ಕಾಲ ಕಾಲೊಗು ಪರ್ವ ತಂಬಿಲ, ಕೋಲ ನೇಮಗುಲೆನ್ ನಡಪಾವೊಂದು ಬತ್ತೆರ್. ಅವು ಪೊರ್ತು ಪೋಕುಗುಂದತ್ತ್. ಅಯಿನೊಲಯಿ ಮನುಕುಲಕ್ ಸಂದೇಶ ಉಂಡು. ಪತ್ತ್ ಕೈ ಅಯಿನ್ ಮನಸ್ನ್ ಒಂಜಿ ಮಲ್ಪಿ ಒತ್ತೊರ್ಮೆ. ಪರಸ್ಪರ ಕೊರ್ದು ಗೆತೊನೊಂದು ಪಟ್ಟೊಂದು ಬದುಕುನ ಪೊರ್ಲು ಉಂಡು. ನಮ್ಮ ಕೂಡುಗಟ್ಟದ ಜೀವನದ ಸತ್ವನ್ ಗಟ್ಟಿ ಮಲ್ಪೆರೆನೆ ಈ ಪರ್ಬಗುಲೆ ಆಚರಣೆ ಪುಟ್ಟುದಿನಿ. ಮೈತ ಬೆಗರ್ಡ್ ಗಂಧದ ಪರಿಮಳ ಪುಟ್ಟಾಪಿ ದೈವಯಾನ್. ನಿಕುಲೆನ ಹಿರಿಯಕುಲು ನಂಬಿಂಚಿ ಸತ್ಯೊ. ಆನ ತರೆ ಪೊಣ್ಣ ನೆರಿ ಪತ್ತುದು ಬತ್ತೆ. ಅದ್ದೆರ್ ಪೊದ್ದೆರ್ ಪತ್ತ್ ಕುಟುಂಬ ಒಂಜಿ ಮಲ್ತಿ ಮಾಮಲ್ಲ ಮಣ್ಣದ ಶಕ್ತಿಯಾನ್. ಪತ್ತಿಂಚಿ ಗಡಿಟ್ ಅರ್ಸದ ಬೊಲ್ಪು ಪುಟ್ಟಾಯೆ. ಎನನ್ ಬೊಲ್ಪ ಬೊಲ್ಪ ಬೊಲ್ಪುಡು ಪಾಡಿ ನಿಕುಲೆನ್ ಈ ಕಾಲೊಡ್ದು ಮೇಲುಕಾಲ ಮುಟ್ಟ ಒಡಕ್ಕುದಾಂತೆ ಕಾಪಾಡ್ದು ಕೊರುವೆ. ಈ ಅಮೃತ ಗಳಿಗೆಡ್ ಪಾಡಿ ದೊಂಪ ಒರ್ದ ಅಂದಿಲೆಕ್ಕ, ಕಡ್ತಿ ಇರೆ ಬಾಡಂದಿಲೆಕ್ಕ, ಮುಡಿತಿ ಪೂ ತಾಲಂದಿಲೆಕ್ಕ ದಸ ದೋಸ ಇತ್ತ್ಂಡಲ ಕಡಪ ರಾಜ್ಯಗು ಪಾರಾದ್ ಕೊರ್ದು ಈ ಕಾಲೊಡ್ದು ಸಾವಿರ ಕಾಲ ಮುಟ್ಟ ನಿಕುಲೆನ ಪೊರ್ಲು ಪೊಲಿಕೆನ್ ಅಂದ ಚಂದೊನು ಬೆಳಗಾದ್ ಪೋಯಿನೈಟೆ ಬತ್ತಿನೈಟೆ ದುಂಬುಡು ಪಿರವುಡು ಕುಟುಂಬ ಸಂಸಾರದ ಉಲ್ಲಾಸೊನು ಪೇರು ಉರ್ಕಾಯಿಲೆಕ್ಕ ಉರ್ಕಾದ್ ಕೊರ್ಪೆ. ಇಂಚ ದೈವ ನುಡಿ ಕೊರ್ನಗ ನಮ ಓ ನಮ ತೆರಿಯೊಡಾಯಿನೆ ನಮ್ಮ ಮೂಲ ನೆಲೆ ಓಲು ಪಂದ್. ನಮ್ಮ ಆರಾಧನೆ ವಾ ರೂಪಡಾಂಡಲ ಅಯಿನ್ ಅಯಿನ ಉಲಯಿ ದೆಂಗುದಿನಿ ಮಣ್ಣುಗು ಕೊರ್ಪಿ ಮಾನಾದಿಗೆ. ತುಳುವೆರ್ ಭೂಮಿಯಪ್ಪೆನ್ ಪಿಂದುದು ತೆರಿನಾತ್ ಬೇತೆಕುಲು ತೆರಿಯೊಂದಿಜೆರ್. ಅಂಚಾದೆ ತುಳುವ ಬದುಕುಡ್ ಆಡಂಬರ ಇಜ್ಜಿ. ಇತ್ತಿನವು ಇತ್ತಿಲೆಕ ಬತ್ತಿನೆನ್ ಬತ್ತಿಲೆಕ ಸ್ವೀಕಾರ ಮಲ್ತೊಂದು ಸರಿಕಟ್ಟುಡು ದುಂಬು ಕೊನೊಪಿನ ಬಿರ್ಸಾತಿಗೆ ಬುಲೆಪಾವೊಂದಿನಿ. ಪಗ್ಗುಡ್ದು ಸುಗ್ಗಿ ಮುಟ್ಟ ಬರ್ಪಿ ಪ್ರತಿ ಆಚರಣೆಲ ಅರ್ಥಪೂರ್ಣನೆ. ಉಂತಿ ನೆಲನ್ ಮದಪಂದಿ ಜೀವನ. ಬಿಸು, ಪತ್ತನಾಜೆ, ಆಟಿ ಅಮಾವಾಸ್ಯೆ, ನಾಗರ ಪಂಚಮಿ, ಕುರಲ್ ಪರ್ಬ, ಪುದ್ವರ್, ಕಾವೂರಿ ಸಂಕ್ರಾಂತಿ, ಪರ್ಬ, ಕೆಡ್ಡಸ ಇಂಚ ಮಾತ ಪರ್ವ ಕಾಲದಲ ಉಲಯಿ ಇಪ್ಪುನೆ ಒಂಜೇ ಬೇಡಿಕೆ. ಉಂತಿ ನೆಲ ಕಟ್ಟಿ ಬದುಕು ಮುಟ್ಟೆ ಪಾಡಿ ಸೊತ್ತು ಗಟ್ಟಿಯಾದ್ ಒರಿಯೊಡು ಪನ್ಪಿನವು. ಕಾಲದ ಕೋಲ ನಮನ್ ವಾ ನಮೂನೆ ಮರ್ಲ ಕಟ್ಟಾಂಡ್ ಪಂಡ ಕಣ್ಣುಗು ಪೊರೆ ಬತ್ತಿಲೆಕ್ಕ ಮಯಕ ಮಾಯಿಂದಾಂಡ್. ಬದುಕುನು ನ್ಯಾಯ ಧರ್ಮ ಶ್ರಮದ ಅಡಿಕಟ್ಟುಡು ಕಟ್ಟಿನ ತುಳುವೆರ್ ಮೂಲ ನಂಬಿಕೆದ ಮುದೆಲ್ಗ್ ಮಡು ಪಾಡಿಯೆರ್. ಅರಿ ಬಾರುನು ದೊಂಕಿಯೆರ್. ಏರಿ ಪಿತ್ತೊಡು ಸುಖ ಸೌಕಾಸ ಪನ್ಪಿ ನಿಗರದ ಬೆರಿ ಪತ್ಯೆರ್. ಒಯಿಕ್ಲ ಏಕ್ ಪೋಕು ಇಜ್ಜಿ. ಅಲ್ಲೆಲಿಜ್ಜಿ. ಕೃಷಿ ಭೂಮಿ ನಾಶ ಮಲ್ತುದು ಬಾನೊಡು ಇಮಾನೊಡು ತೇಲುನ ಕನ ಯಾಪ ಸುರುವಾಂಡ ಆನಿ ನರಮಾನಿನ ಅಡಿ ತತ್ತುಂಡು. ತುಳುಟೊಂಜಿ ಗಾದೆ ಉಂಡತ್ತೆ ಅಡಿ ತತ್ತುಂಡ ಆನೆಲ ಬೂರು ಪಂದ್. ಬುಕ ನರಮಾನಿ ವಾ ಲೆಕ್ಕೊ ಪನಿಗೆ. ಬೆಂದುದು ತಿನ್ಪಿ ಭೂಮಿಡ್ ರಾಶಿ ರಾಶಿ ಕಟ್ಟೊನ ಕಟ್ಯ. ಮೂಲ ಬದುಕುದೊಟ್ಟುಗು ಬತ್ತಿ ನಂಬಾಣಿಗೆದ ಗುರ್ತ ಅರ್ಥ ತೆರಿಯಂದೆ ನಮಕ್ ಬೋಡಿತ್ತಿ ಲೆಕ್ಕ ನಮ್ಮ ಮೋಜು ಮಸ್ತಿದ ಕ್ಷಣಕುಲು ಪನ್ಪಿಲೆಕ ಆಚರಿತ. ನಮ್ಮ ಮೂಲ ಸಂಸ್ಕೃತಿದ ಬಿದೆನೇ ಗೆತ್ತ. ನಮ ನಂಬಿ ಮಾಯೊಲು ಬೊಳ್ಳಿ ಬಂಗಾರ್ಗ್ ಸೆರೆ ಆವೆರ್ ಪಂದ್ ಎನ್ನಿಯ. ಅವು ಕಾಯೊಗು ಮಾತ್ರ ಸಂದುನ ಸಂಪತ್ತುಲು. ಮಾಯದ ಮನಸ್ ಮುದಿಂಡ್. ನಟ್ಟಿ ನೇಜಿ ಇಜ್ಜಿ. ಊರುದ ಜವನೆರೆಗ್ ಮೊಳಂಪು ನಾದ್ಂಡ್. ಅಂಬಿ ಒಂಬುಜಿ. ಕಾಲ ಈ ನರಮಾನಿನ ಕೋಲನ್ ತೂವೊಂದೇ ಇತ್ತ್ಂಡ್. ಇನಿಕಾನಗ ಉಂತಿ ನೆಲತ್ತ ದನಿ ಮುನಿಯೆರ್. ಭೂಮ್ಯಪ್ಪೆಗ್ ಎಲಗ್ಂಡ್. ಮುಲ್ಲ ಕನೆದಿಯೆರ್. ನರಮಾನಿ ಈ ಮಣ್ಣ್ ಡ್ ಬದುಕೊಡಾಂಡ ಇದ ಮುಟ್ಟ ಮಲ್ತಿ ತಪ್ಪುಗು ತಪ್ಪು ಕಾಣಿಕೆ ಕಟ್ಟೊಡು. ನರಮನಿ ಮಲ್ತಿ ಯಂತ್ರ ತಂತ್ರೊಲೆನ್ ನರಮನಿ ಬುದ್ಧಿ ಸೋಪಾವು. ಆಂಡ ಈ ಪ್ರಕೃತಿ ನಮ ಸೃಷ್ಟಿ ಅತ್ತ್ ಪನ್ಪಿ ಗೇನ ಇಪ್ಪಡ್. ಐನ್ ನಮ ಮಲ್ತಿನ ಕಾನೂನು ಕಟ್ಟಲೆ ಪ್ರಕೃತಿಯಪ್ಪೆಗ್ ಖಂಡಿತವಾದಲ ನಾಟಂದ್. ತಪ್ಪು ಕಾಣಿಕೆ ಕಟ್ಟೊಡೆ. ಪೋಯಿ ಪೋಕುಡು ಪಿರ ಬರಿಯೆರೆ ಕಷ್ಟ ಆವು. ಆಂಡ ನಮಕ್ ಒರಿದಿನಿ ಅವೊಂಜೇ ಸಾದಿ. ಅಂಚಾಂಡ ಮನುಷ್ಯನ ಅಸ್ತಿತ್ವ ಭೂಮಿಡ್ ಒರಿಯು. ಈ ಸರ್ತಿದ ಬಿಸುಕು ಅಂಚಿನೊಂಜಿ ಪ್ರಮಾಣನು ನಮ ಮಲ್ಪುಗ. ನಮ ಜಬರ್ದಸ್ತ್ಗ್ ಬಲಿಯಾಯಿನಂಚಿನ ಸಸ್ಯ ಸಂಪತ್ತು ಬುಳೆಸೆಲಿನ್ ಕುಡ ಕನಕ. ಭೂಮ್ಯಪ್ಪೆ ಕುಡ ಕಣೆದೀವೆರೆ ಅವಕಾಶ ಮಲ್ಪುನಿ ಬೊಡ್ಚಿ. ಭೂಮ್ಯಪ್ಪೆ ಪುಟ್ಟಾಪಿನಾಲ್ ಮಾತ್ರ ಅತ್ತ್ ಪಾಲಿಪಿನಲ್ಲ ಪನ್ಪಿ ಬೋಧ ನಮಕ್ ಏಪಲ ಉಂಡು ಪನ್ಪಿಲೆಕ ಈ ಸರ್ತಿದ ಬಿಸುನು ಅರ್ಥಪೂರ್ಣವಾದ್ ಆಚರಿಸಾಗ. ಮಾತೆರೆಗ್ಲ ಬಿಸು ಪರ್ಬದ ಎಡ್ಡೆಪ್ಪುದ ಮದಿಪುಲು. ಸೊಲ್ಮೆಲು.